ಅಪಗ ಆಕ್ಚುಲಿ ಪಂಡ ಇರು ಸ್ಟಾರ್ಟ್ ಮಲ್ಪನಾಗ ಇರ ವೇದಿಕೆ ಇಂಚ ತಿಕ್ಕೋಡು ಇತ್ತೆ ಡೈರೆಕ್ಟ್ ಇಂಚೆನೆ ಇಂಚ ಅಂಗಡದವಳು ಇಂಚ ಪ್ರಮಲ್ ತೊಂತಾರ ಅಂಗಡದವಳು ಫ್ರೆಂಡ್ಸ್ ನಕ್ಲು ನೋಟ್ಟದು ಇಜ್ಜಿ ಎಂಕಲದ್ದೇ ತೊಲೆ ಅಪಗ ಮಿಮಿಕ್ರಿ ಬಂಡ ಟಿವಿ ಡಿ ಶೋ ತುದ್ದವಡು ದಾದನ್ನು ಗೊತ್ತು ಜಾವು ಗಾಡ್ ಗಿಫ್ಟ್ ತೋಜೋಡು ಹೆಂಗೆ ಬೈದೇನೆ ಎಂಕೆ ಇತ್ತೆ ಸೋದಪ್ಪ ನಾನು ಎಂಚ ಮಿಮಿಕ್ರಿ ಆರ್ಟಿಸ್ಟ್ ಆಯ್ನಿ ಎಂಕ ಒಂದು ಐಡಿಯಾಸ್ ಇತ್ತಿಜಿ ನಾವು ಮಲ್ತೊಂದಿತ್ತು ಎಂಕಲ ಕೈಕೊಂಡು ಜೇಸಿ ಫಂಕ್ಷನ್ ಅನ್ನಕ್ಕೆ ಪೂರ ಪಂಡೆ ತೋರ್ಲೆ ನೀ ಕೇತ್ ಆಪುಂಡು ನಾಲೈನ್ ಎತ್ತ ಅಂಚ ಮನ್ಪುಂಡು ಅವೇನು ಅಪಗ ಆತ ರಿಸೀವ್ ಮನ್ಪುಂಡು ನಂಗೆ ಲೆಜ್ಜೆ ಇರ್ಗತಾನೆ ಮೈಕೆಂದು ಪುರಕೆಂದು ಪಂಡ ಮಲ್ಲ ಮಲ್ಲಕ್ಕೆಂದೊಂದು ಎಲ್ಲಕ್ಕೆ ನಕ್ಲೆಜ್ಜ ಬಟ್ ಕೆಲವರು ಒಂದು ಅವನಿರ್ತಾರೆ ಪಂಡ ಆ ರಿಯಾಲಿಟಿ ಹಾಕ್ಲೆ ಗೊತ್ತಾನಗ ಒಂದು ಸೇಮ್ ಐತಲಕ್ಕೆ ಆಪುಂಡು ಬೊಕ್ಕ ದಾಯಗೊಂದು ಅಟೆಂಪ್ಟ್ ಮನ್ಪರ ಬಲ್ಲಿ ಕೆಲವರು ಅಡ್ವೈಸ್ ಮಂತೇರು ಐಡ್ದಕ್ಕ ದಾದ ಪೋಡಿಗೆ ಒಂದಿತ್ತು ಜಾಸ್ತಿ ಸ್ಟೇಜ್ ಜನಕ್ಲು ಎಂತದ್ದು ಈತು ಜನಕ್ಲು ಎಲ್ಲ ದಾದ ಪನ್ಪೇರ ಅಂಚ ಐಡ್ದಕ್ಕ ನಮ್ಮ ಊರದ ಡಾಕ್ಟರ್ ಇದ್ದಾರೆ ಡಾಕ್ಟರ್ ಶ್ರೀದೇವಿ ಯಾರು ಬಟ್ ಅರ್ನ ಒಂಜಿ ಮಗಲ್ನೇ ಡ್ಯಾನ್ಸ್ ಟೀಮ್ ಇತ್ತು ಗೊತ್ತಂಡೆ ಕಲಾ ಇಂಚಿನ ಸ್ಪರ್ಶ ಐ ಥಿಂಕ್ ಗೊತ್ತು ಮಸ್ತ್ ವರ್ಷ ಆರಪ್ಪಗ ಆರು ಬಣ್ಣದಿತ್ತೇರಿ ಎಂಕಲ್ಲ ಡ್ಯಾನ್ಸ್ದ ನಡೊಟ್ಟು ನಿನ್ನ ಟ್ಯಾಲೆಂಟ್ಲ ತೋಚ್ಪಾಕೊಂಡದು ಸ್ಟಾರ್ಟ್ ವೇದಿಕೆ ಆರು ಕೊರ್ನಿ ಅಲ್ಪ ಐಡ್ದು ಕೆಲವು ಜೇಸಿದ ಪ್ರೋಗ್ರಾಮ್ ಅಕ್ಕಲ್ಲು ತೊಗೊಂಡುಪಿನ್ ಅಲ್ಪ ಪ್ರೋಗ್ರಾಮ್ ಅಲ್ಪ ನೀ ಕೇತು ಗೊತ್ತು ಅಲ್ಪ ಅದು ಮಲ್ಪ ಯಾಕೊಂದು ಸರ್ಟಿಫಿಕೇಟ್ ಕೊರ್ಪೇರು ಅವು ನಿಜವಾದ ಜೇಸಿ ಐದ ಫಂಕ್ಷನ್ ಅಂಚ ಕೊನಂದಿತ್ತಾರೆ ಅಲ್ಪರ್ದ ಬೊಕ್ಕ ಜರ್ನಿ ಸ್ಟಾರ್ಟ್ ಆಯ್ನ ಅಲ್ಪರ್ದ ಬೊಕ್ಕ ಐಡ್ದಕ್ಕ ಆ್ಯಕ್ಟರ್ ನಕ್ಲೆ ಆ್ಯಕ್ಟಿಂಗ್ ತುಂಬ ಸುರುಕವೇ ಮಿಮಿಕ್ರಿ ಆರ್ಟಿಸ್ಟ್ ಯಾನು ನಾಟಕ ಏತೋ ಬೊಕ್ಕ ಬತ್ತೀನಿ ಏತೋ ಬೊಕ್ಕ ಕೆಲವು ಅವಳ ಸ್ಟೋರಿ ಪನ್ಪೇನ ಪನ್ನ ನಾಟಕ ಬರ್ರ ಕಾರಣನೇ ಎನ್ನ ಕೈಪತ್ತಿದ್ದೀನಿ ಮಿಮಿಕ್ರಿ ದಾಯ ಪನ್ನಾಗ ಎಂಗ್ಳೂರುಡು ನಾಟಕನ BS ಕರ್ಕೆರ ಬಂಡತಿತ್ತೇರು ಬಹುಶಃ ಇತ್ತೆಲ್ಲ ಎಡ್ಡ ರೈಟರ್ ಆರು ಪೌರಾಣಿಕದ ಎಡ್ಡ ರೈಟ್ರ್ ಅಕ್ಕಲ ಊರುಡು ಪೌರಾಣಿಕ ನಾಟಕ ಈ ಬಬ್ಬು ಸ್ವಾಮಿನ ನಾಟಕ ಅಪಗ ಅನಾಗ ಮ್ಯೂಸಿಷಿಯನ್ ನಕಲು ಬತ್ತಿಜ್ಜಾನ್ ಅಪಗ ಆ ಟೈಮ್ ಅಪಗ ಪೇಜರ್ ಅದಾನ ಟೈಮ್ ಪೇಜರ್ ಇತ್ತೀನಿ ಮೊಬೈಲ್ ಇಜ್ಜಾನ್ ಬೇಜಾರು ಬೇಜಾರತ್ತೆ ಪೇಜರಿ ಎಲ್ಲೇ ಬೇಜಾರು ಜನಕ್ಲಿಗೆ ಅವೇ ಇರ್ ಬನ್ನೇನೆ ಬೈಜರತ್ತೆ ಬೇಜಾರು ಅವು ಟೈಮ್ಗೆ ಸುರ ಅದಿತ್ತು ಜಾನ್ ಆಮೇಲೆ ಎಲ್ಲ ಅಡಿತ್ತೆ ಆತನ ದೋಸ್ತಲ್ಲಿ ಬತ್ತು ಬಂಡೇರಣ್ಣ ಅಲ್ಪ ಮಿಮಿಕ್ರಿ ಮಲ್ಪ ಅವಳು ಪಂಡ ಡ್ಯಾನ್ಸ್ ಪೂರ ದಾಲೆಜ್ಜಿ ಕಾಲೆ ಡಮ್ಮಿಂಡು ಸ್ಟೇಜ್ ಅಂಚೆ ಪೋಯಿನ್ ಪೋತೊಂಜಿ ಅರ್ಧ ಗಂಟೆ ಜನಕ್ಲೇನು ಸ್ಟ್ಯಾಂಡಪ್ ಕಾಮಿಡಿ ಬಕ್ಕ ಮಿಮಿಕ್ರಿ ಮಂತ ಅಲ್ಪ ನಾವು ಮ್ಯೂಸಿಕ್ ದಕ್ಕಲು ಬತ್ತೇರು ಬತ್ತದ ಪೂರ ನಾಟಕ ಮನದಾನೆ ಯಾರು ಲೆತ್ತೇರು ಎರಡು ಎಡ್ಡೆ ಟ್ಯಾಲೆಂಟ್ ಉಂಡು ನಾಟಕ ಮನ್ಪೋರ ಕೇಂದ್ರೀರು ಐಕ್ ಪಂಡ ನಾಟಕದ ಗಂಧಗಾಲಿ ಗೊತ್ತು ಜೊತೆ ಇಂಕಲು ಅಲ್ಪ ಇಂಟ್ರೆಸ್ಟ್ ಇತ್ತು ತುಕ ದಾದ ಅಂಚ ಪಂಡ ಅಲ್ಪನೆ ಪಂಡ ಸ್ಥಳೀಯ ಪ್ರತಿಭೆ ಪನ್ಪೈತೆ ಅಲ್ಪದಕ್ಲೆ ಸೇರಿದು ಒಂಜಿ ಪೌರಾಣಿಕ ನಾಟಕ ಅಂತೆ ನೈಟ್ ಒಂಜಿ ಕ್ಯಾರೆಕ್ಟರ್ ಕೊರಿಯರ್ ಅಂಚ ಅಲ್ತರದ ಬೊಕ್ಕ ನಾಟಕದ ಜರ್ನಿ ನಾಟಕ ಬನ್ನೀರು ಯಾನು ಕಾರ್ಣಿಕದ ತಗದಂಗಡಿ ಮಂಡದು ಅಂಚ ಅವು ಬಬ್ಬು ಸ್ವಾಮಿನ ಪೌರಾಣಿಕ ನಾಟಕ ಐಟ್ ಐತಿಹಾಸಿಕನ ಪೌರಾಣಿಕ ಅಂದ ಐಕ್ ಐತಿಹಾಸಿಕ ಅನ್ಪೇನೆ ಪೌರಾಣಿಕ ಬೇತೆ ಐತಿಹಾಸಿಕ ಪಂಡ ಐತಿಹಾಸಿಕಲ ಒಂದು ಜನಪದ అయితే మూజెట్టి ఇరు అండల మెంచను ఇరగే డౌట్ ఉండు ಅತಂಚ ಎಂಕುಲ್ ಪನ್ನ ಪೌರಾಣಿಕ ಅಂದೆ ಪನ್ಪೇನ್ ಪೌರಾಣಿಕ ಪಂಡ ಸಾಮಾಜಿಕ ಪಂಡ ಇತ್ತದ ಪೌರಾಣಿಕ ಪಂಡ ದುಂಬುದ ಪೌರಾಣಿಕ ಪಂಡ ತುಲೆ ಪೌರಾಣಿಕ ಇರಗೆ ದುಪ್ರ ಬರ್ಪುಡು ದುಂಬುದ ಈ ಕೌರವೇರ್ನ ಪಾಂಡವೇರ್ನ ಅಂಚಿನ ರಾವ್ ಪೌರಾಣಿಕ ಪಂಡ ರಾಜನ ಕಲ್ಲಪುರ ಇಂತು ಇತ್ತ ದೈವದೇವರ್ನ ಸರಿ ಬುಡ್ಕ ಬುಡುಪಿದ್ ಬರ್ ಚಿತ್ತೆ ಎಂಬತ್ತೊನ್ನೆ ಅಂಚನ ಕಾರ್ಣಿಕದ ತಗತಂಗಡಿ ಏರ್ ಕಾರ್ಣಿಕದ ತಗತಂಗಡಿ ಪಂಡವು ಒಂದು ಅತೆ ದೈವದತೆ ದೈವದ ಕಲ್ಲುಟ್ಟಿ ಒಂದ ಒಂದು ಯಾನು ಇರಿಗೆ ಐದು ದುಂಬೆ ದೆತ್ತೆ ಇತ್ತೆ ವೀಕ್ಷಕರೇ ಕ್ಲೀನ್ ಗೊತ್ತಾವು ಇದಕ್ಕೆ ದಾದಕ್ಕೆ ಗೊತ್ತೊಚ್ಚಿಂದು ಒಂದಕ್ಕೆ ಮಿನಿ ಕತ್ತೇರಿ ಪಡ್ಪಣ್ಣ ಜಾಗ್ರತೆ ಪೂರ ಕಟ್ಟಾಪು ಕಟ್ಟಾವು ಬಬ್ಬು ಸ್ವಾಮಿ ನಮ್ಮ ಕೋಟದಬ್ಬಂದು ಪನ್ಪ ನಿಜವಾದ ಪುದರ್ ಕೋಟೆದ ಬಬ್ಬು ಸ್ವಾಮಿ ಎಂಕಲ ಆ ನಾಟಕ ಅಭಿನಯ ಮಲ್ತೆಕ್ಕನೆ ಗೊತ್ತು ಬೊಕ್ಕ ಮಾನಿಗನ ಸ್ಟೋರಿ ತನ್ನಿ ಮಾನಿಗನ ಅವು ಕಾರ್ಣಿಕದ ತಗದಂಗಡಿ ಪಂಡದು ಕಲ್ಲುಟ್ಟಿನೇನು ಬೇತೇನೆ ಸ್ಟೋರಿ ಅಂದೆ ಇಟ್ಟು ಬೈ ಸರಿ ಅತ್ತೆ ಜನಪದ ಪೌರಾಣಿಕ ಜನಪದ ಶೈಲಿದ ನಾಟಕ ಅಂಚ ಅವು ಅದು ಬೊಕ್ಕ ಇರು ನಾಟಕದ ಬತ್ತೆ ಐಟೆ ಇತ್ತು ಟೀಮ್ ಮಲ್ತೊಂದಿತ್ತು ಅವು ಬಂದಾಗ ಆರು ಟೀಮ್ ಮಲ್ತಿದ್ದಿಜ್ಜಾಂಡಪ್ಪಾಗ ಟೀಮ್ ಒಂದು ಮಲ್ತಿದ್ದಿಜ್ಜಿ ವರ್ಷ ಬರ ಸಂಘ ಪರಿವಾರ ಪ್ರಾಣಿಲೇಡ್ದು ಇಂಚಿ ಬತ್ತಿನ ಏಪ್ಪ ಇರು ಪಂಡ ಅತಿ ಬಾರಿ ಒಂಜಿ ಅರ್ಥಗರ್ಭಿತ ಪ್ರಶ್ನೆ ಇರ್ನ ಅರ್ಥಗರ್ಭಿತ ತೂದಿನಿ ಏನೋ ಇತ್ತ ಒಯ್ಟಿಡ್ದು ಬತ್ತೀನಿ ಇಂದು ಪನ್ಲೇನು ಈರೇ ನಾನು ಪ್ರಾಣಿದ ನಡುಡ್ತದ್ದು ಇದು ಮನುಷ್ಯ ಜಿಂದಕ್ಕೆ ಕಂತಿಲ್ಲ ಕಾನ್ಪಾರ ಮಿಮಿಕ್ರಿ ಮಿಮಿಕ್ರಿ ಬಂದಾಗ ನಮ್ಮ ಒಂಜಿ
ಏಜ್ ಬನ್ನ ಕೊಂಚ ಮೆಚ್ಯೂರ್ ವಾಯ್ಸ್ ಚೇಂಜ್ ಆಪುಂಡು ಐಡದಕ್ಕ ಎಂಕ ಅವು ಪೂರ ಬರೊಂದಿಜ್ಜಾಂಡ್ ಆ ದುಂಬು ಗುಡಿಯಾರು ಪ್ರಾಣಿಲ ಪಂಡ ಜನಕ್ಲೆಗ್ ಅವು ಕೇಂದ್ ಒಂದು ಆತು ನನ್ನ ದಾದಂಡಲ್ಲ ಅಟೆಂಪ್ಟ್ ಮನ್ಪಗ ಅಂತ ಅದಕ್ಕೆ ರಾಜ್ಕುಮಾರ್ ವಾಯ್ಸ್ ಅಂಚ ಅಪುರ ಕ್ಲೀನ್ ಆತು ಇಜ್ಜಿ ಸ್ಟೇಜ್ ಮಂತೊಂದಿತ್ತು ಜಾನ್ ಪಂಡ ಅವು ಕರೆಕ್ಟ್ ಆದ ರೀಚ್ ಆವನೆ ಒಟ್ಟ ಪ್ರಾಕ್ಟೀಸ್ ಮಂತದ್ದು ಅಪ್ಪ ನಿನ್ನ 4 ವಯಸ್ಸಲ್ಲಿ 5 ಕಲ್ತೊಂಬತ್ತಾರೆ 5 ಡ್ರಾಮಾದ ಒಟ್ಟಿಗೆ ಮಿಮಿಕ್ರಿ ಇಡೇಟ್ ಡ್ರಾಮಾದ ಉಲ್ಲ ಇಡೇಟ್ ಫ್ರೀ ಮಲ್ತೊಂದಿತ್ತು ದುಂಬು ಫ್ರೀ ಉಪನ ಮಲ್ತೊಂತಾರೆ ಮಿಮಿಕ್ರಿ ಇತ್ತೆ ಫ್ರೀ ಮಲ್ಪುಜಾರ ಐಕೆ ಎಕ್ಸ್ಟ್ರಾ ಚಾರ್ಜ್ ಮಲ್ಪಾರು ಸುದ್ದಿ ಅಂತ ಕರೆಕ್ಟ್ ಅದೇ MC ದೊಟ್ಟಿಗೆ ಮಿಮಿಕ್ರಿಗೆ ಇತ್ತಂದು ಪಂಡ ನಿಕೋಲ್ ಇತ್ತೆ ಆತತ್ತ ಯಾನೊಂದು ಎಡ್ಡಾಂಡಿ ಇರು ಪನ್ನೆ ಇತ್ತೆ ಒಂಜಿ ಅತ್ತವ ಎಡ್ಡಾಂಡಿ ಇಂಕ ಒಂಜಿ ಪಿಲ್ಲರ್ ಪಾರ್ದು ಕೊರ್ಲಕ ಅಂಡಿ ಇಲ್ಲು ಕಟ್ಟಾರೆ ಇರು ಬೊಕ್ಕ ಬರ್ಲಿ ದೊಂಡೆ ಆಜುನಿ ಅನ್ನ ಇತ್ತೆ ಒಂಜಿ ಮಿಮಿಕ್ರಿ ಆರ್ಟಿಸ್ಟ್ ಲೆಪಡ ಎರಡ ಅಕ್ಲೆ ಬೇತನೆ ಚಾರ್ಜ್ ಕೊರೋಡು MC ಲೆಪಡ ಅಂಡ ಇತ್ತೆ ಈರಿ MC ಮಲ್ತೊಂದುಲ್ಲ ನಿರೂಪಕ್ಕೇರಿ ಈರ್ ಮಲ್ತನೆ ಇರಿಯ ಮಿಮಿಕ್ರಿ ಮಲ್ಪರ ಆಪುಂಡ ಆಪುಜಿ ಮಿಮಿಕ್ರಿ ದಯ ಮಲ್ತಂದ ಟ್ರೈ ಮಂತೊಂದುಲ್ಲ ಒಟ್ಟುಲಿ ಒಂಜಿ ರೆಡ್ ಬರು ಅತ್ತ ಮಲ್ತನ ಪೂರಲ ಬರು ಏನ್ ಪನ್ಪಿ ಇರ್ ಸಕಲ ಒಲ್ಲಬೆ ಅಂಚ ಆಗಬೇತೇನೆ ಕೊಡ್ರಿ ಅವೇ ರಡ್ಡು ಒಂದಿತ್ತಿನಾಡು ಪಂಡ ಟ್ಯಾಲೆಂಟ್ ಇತ್ತಿನ ದಾಗ ಯಾನಿರ್ ದೆತ್ತೊನ್ನೇಡ್ ತಪ್ಪುಂದು ಬಂಡಿಜ್ಯಾನ್ ಈ ರೀತಿ ಐನ ಆತದ ಎಕ್ಸ್ಪ್ಲನೇಷನ್ ಕೊರ್ನಿ ಬಾಕಿ ಇರ್ ಪನ್ಯಕ್ಕೆ ಅನ್ ಎಕ್ಸ್ಪ್ಲೇಷನ್ ಕೊರ್ನಿ ಯಾನ್ ಪನ್ನಿ ಇತ್ತೆ ಜನಕ್ಲೆ ಗೊತ್ತಾವಡು ಇತ್ತೆ ಎಂಬೇರ್ನ ಮಿಮಿಕ್ರಿಗೆ ಈತ್ ರೇಟ್ MC ಗೀತ್ ರೇಟ್ ಪಂಡ ಗೊತ್ತಾಂಡ ಅಕ್ಲೆಗ ಶರಣ್ ಈರ್ ಬಜೆಟ್ ಮಂಡನೆ ಮನ್ಪರ ಕುಲ್ತಿನಮ್ಮ ರತಿ ವಿಷಯ ಎಂಜಿನ ಪನ್ ಜನಕ್ಲೆ ಗೊತ್ತಾವಡು ಇತ್ತೆ ಶರಣ್ ಎಲ್ಲ ನೀನು MC ಉಂಡು ಬರ್ಪಾರೆ ಏತ್ MC ಜನಕ್ಲೆಗ್ ಆಲ್ರೆಡಿ ಗೊತ್ತು ನಾನು ಹೋಸ್ಟಿಂಗ್ ದೊಟ್ಟುಗು ನಾನು ಮಿಮಿಕ್ರಿ ಕೆಲವರು ಪನ್ಪೇರು ಇಂಚ ಬೇತ ಹೋಸ್ಟ್ ನಕ್ಲಿತ್ತನೆ ಶರಣ್ ಇರು ಆ ಟೈಮ್ ಮಾಡ್ಬೋದು ರೆಡ್ ಎಂಟ್ರಿ ಕೊಡ್ತು ಕವರ್ ಮನ್ಪುಲಿ ಮಿಮಿಕ್ರಿ ಓಕೆ ಆ ಮಿಮಿಕ್ರಿ ಬಂತದ್ದು ಕವರ್ ಮಾಡಿ ಹೋಸ್ಟಿಂಗ್ ಎದ್ದೆತ್ತೋನವ್ರು ಇರು ಅದೇ ಈರೆದ್ದೊತ್ತನವ್ರು ಹೆಂಗೆ ಅವು ಎಡ್ಡೆ ಬರ್ತೀನಿ ಹಿಂಗೆ ಕ್ರಿಶ್ಚಿಯನ್ ಈರು ಎದ್ದೆತ್ತನವ್ರು ಯಾನ್ ಒಂಜಿ ಪನೋಡೆ ಪನ್ಲೆ ಇದು ಎನ್ನ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಟೈಟಲ್ ಯಾನು ಕೇನೊಲಿ ಅಂಚ ದಾಲ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಇಜ್ಜಿ ಮಂಜುಡ ದಾಲ ಪಾತೆರ ಬಲ್ಲಿಂದ ದಾಲ ರೆಗ್ಯುಲೇಷನ್ ಇಜ್ಜಿ ಪಂತಿಜೇರ ಏರ್ಲ ಪಂತಿಜೇರ ಅತ್ತೆಂಕು ಗೊತ್ತಿಲ್ಲ ಒಂದು ದಯ ಪನ್ನಗ ಒಂದು ಹೊಸತ್ತೆ ಅನ್ಕೊಳ್ಳು ನತ್ತೀನಿ ಯಾನು ದುಂಬುಡು ದಿಂಚಲ ಕೊಲ್ದೆ ಜಾಸ್ತಿ ಎಪಿಸೋಡ್ ಯಾನೇ ಎತ್ತೀನಿ ಯಾನು ಹೆಚ್ಚಾದ ಅಂಚದಲ್ಲ ದೆತೋನು ಪಂಡ ಕೊರ್ನೆ ದೆತೋ ಕೊರ್ನೇನ ದೆತೋನು ಈ ಪಾತೆರ ಸ್ವಾಮಿ ದೇವರ ಈತೇ ಈತಿರ್ಲಿಯ ಬೇತ ಊರ್ಲು ಕೊರ್ಪೇರು ಕೊರ್ನೇಂದೆ ತೊನ್ನ ತೇರು ಕುಲ್ ಕೊರ್ವೇರು ಎಡ್ಡಾಂಡ್ ಪನ್ಲಿ 5 ಪಕ್ಕದ ಪಂಡ ಬುಡ್ಕಾವುದ ಏದೆತೋನೇರು ಏತ್ಲ ದೆತೋನ್ಲೆ ಈ ರಾತೆ ದೆತೋನ್ಲೆ ರಂಡಿ ಚಕ್ರ ದೆತ್ತೆ ಪೋಪಿ ಏತ್ಲ ದೆತೋನ್ಲೆ ಉಪ್ಪಡು Pure Masthi with Manju Rai.